ನಮಸ್ಕಾರ ಮಾತೆರೆಗ್ಲ ಇತ್ತೆಂಕಲ ಬಯ್ಯದೊಂಜಿ ಸ್ಮಾಲ್ ವ್ಲಾಗ್ ಎಂಕಲಿಂಚನೆ ಡಿನ್ನರ್ ಪೋಪುನು ಅಂಚೆ ಎಂಕಲ್ ಅಲ್ಪ ಪೋಂದುಲ್ಲೆತ್ತೆ ಪೋದು ಬೊಕ್ಕ ಅಪ್ಡೇಟ್ ಮನ್ಪೆ ಸೊ ಪೋಯ್ ಬಲೆ ಸೊ ಎಂಕಲ್ ಏನಪ್ಪ ಅನ್ನಗ ಇನಿ ಎಂಕಲ ಆ್ಯನಿವರ್ಸರಿ ಸ್ಪೆಷಲ್ ಸೊ ಅಂಚೆ ಎಂಕಲ್ ಡಿನ್ನರ್ಗೆ ಬೈದ ಒಡೆ ಬೈದಿನ ಪನ್ನಗ ಹಾಂ ಪ್ರಾನ್ಸ್ ಟೆಂಪುರ ಔಟ್ಸೈಡ್ ವ್ಯೂ ತುಲೆ ಬ್ಯೂಟಿಫುಲ್ ವ್ಯೂ ಮತ್ತು ಸುತ್ತ ಇಂಚ ವಾಟರ್ ಉಂಟು ಅಲ್ಪ ಉಲಾಯ್ಡ್ ಪೂರ ಪಾರ್ಟಿ ಅವನು ತುಲೆ ಅವು ಕುಡೊಂಚಿ ಏರಿಯಾ ಎಂಕ್ಲಿತ್ತಿನ ನಾನ್ ಸ್ಮೋಕಿಂಗ್ ಏರಿಯಾ ಅವು ಸ್ಮೋಕಿಂಗ್ ಏರಿಯಾ ಎಂಚೊಂಡು ತುಲೆ ಫುಲ್ ಕಲರ್ಫುಲ್ ಅಂತ ರೆಡ್ ಉಲಾಯ್ಡ್ಲ ಮಸ್ತ್ ಲಾಯ್ಕೊಂಡು ಬಟ್ ನಾನ್ ಸ್ಮೋಕಿಂಗ್ ಏರಿಯಾ ಒಂತೆ ಜನ ಕಮ್ಮಿ ಇಳ್ಳೇರು ಸೊ ಸ್ಮೋಕಿಂಗ್ ಏರಿಯಾ ಜಾಸ್ತಿ ಉಳ್ಳೇರು ಪೂರ ಅಂಚ ನಾನ್ ಸ್ಮೋಕಿಂಗ್ ಅಂತೆ ಪೂರ ಓಪನ್ ಮಂಚೇರು ಒಂಜಿ ಆ್ಯನಿವರ್ಸರಿಗೆ ಒಂಜಿ ಕೇಕ್ ಕಟ್ ಕೊರಿಯರು ಏನ ಸೂಪರ್ ಟೇಸ್ಟ್ ಶೆ ಎಂಚಿನ ಟೇಸ್ಟ್ ಒಂಜಿ ಏನೋ ಫ್ಲೇವರ್ ಅಂತ ಹೆಂಗೆ ಗೊತ್ತಿಜ್ಜಿ ಬಟ್ ಸೂಪರ್ ಬನಾನ ಉಂಟು ಅಂದು ಮಿಡಲ್ಡ್ ಬನಾನ ಉಂಟು ಅಂದು ಎತ್ತಲ್ಲೇ ಸೂಪರ್ ಟೇಸ್ಟ್
ಬ್ಯಾಕ್ so ini yang kala multa dinner and like bushudodu so dinner ad enkalite pidadnu time late and so multa en chondudule atmosphere full ulad mast jana ulleru nanalla barondillir jana so anikale song pura pirodu kenonduppu so ancha enkel pidadi mulpordu ನಾನು ಇಂಕಲ್ ನೆಕ್ಸ್ಟ್ ವ್ಲಾಗ್ ತಿಕ್ಕುವ ಅದ ಮುಟ್ಟ ನಿಕಲಿಗೆ ಟೇಕ್ ಕೇರ್ ಬಾಯ್ ಬಾಯ್ ಪನೊಂದು ಆರು ಲೈಕ್ ಶೇರ್ ದಾರು ಒಂಚೂರು ಬಿಸಿ ಇಲ್ಲೇರು ಗೋಲ್ ಮೇಡಮ್ ಬಲೆ ಎಂಡಿಂಗ್ Like, share, subscribe. Bye. ಆಡು ನನ್ನ ನೆಕ್ಸ್ಟ್ ವ್ಲಾಗ್ ತಿಕ್ಕಗ ಅದ ಮುಟ್ಟ ಬಾಯ್ ಬಾಯ್